ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರು ಸೌಖ್ಯೆಲ್ಲರನ್ನೇ ನೀಂಡತ್ತೆ ದಾದ ಗೊತ್ತುಂಡಿ ಈ ತಡಪೆದುಲೆ ಪರಾತು ತಡಪೆ ದುಂಬುದ ಪೂರ ಉಂದಾತುಂಡು ಐಟೈಟ್ ಡ್ಯಾಮೇಜ್ ಉಂಡು ಅದೇ ಪೂರ ಪೋತುಂಡು ಐಕ್ ನಡುಟ್ ಒಂಜಿ ಒಂಜಿ ಐಟೈಟೆ ಉಂದಾತುಂಡು ಕಟ್ಟಾತುಂಡು ಪೂರ ಐಕಿತ್ತೆ ನಮ್ಮ ಪೆತ್ತದ ಉಂದುಂಡತ್ತೆ ಸೆಗಣಿ ಅವೇನು ಪಾಡ್ದು ಪೂಜಿದ್ದು ದುಂಬುದ ಕಾಲ ಪೂರ ತೂಲೇಡು ಮಂಡ್ಯ ಖರ್ಚು ಪೂರ ಎಡ್ಡೆತ್ತುಂಡು ಅವು ಪಾಂಡ ಮಾತ್ರ 50 ವರ್ಷಲ ದಾಲ ಪೂಜಿ ಪಾಯಿಂಟ್ ಗೊರ್ಲೆಕನಿ ಅಂಚ ಈತ ಈ ತಡುಪೇನು ಡೆಕೋರೇಷನ್ ಮಲ್ಪುಗ ಬಲ್ಲೆ ಬಲ್ಲೆ ಸ್ಟಾರ್ಟ್ ಮಲ್ಪುಗ. ನಾನೊಂಜಿ ಬಯಲ್ದಂಜಿ ಪೋದಿತ್ತೆ ಅಂಚ ಬನ್ನಾಗ ಅಂಬಿ ಬತ್ತೊಂದು ಬತ್ತೀನಿ ಪೆತ್ತದ ಫ್ರೆಶ್ ಉಂದು ಎಂಚ ಗೊತ್ತುಜಿ ಲೈಫ್ಡು ಫಸ್ಟ್ ಟೈಮು ನೀರು ಮೀನು ಪಾಡುಡವ ಉಂತುಲೆ ನೀರು ಕನತೆ ನೀರು ಕಂತದ್ದು ಪಾಡುಗ ಗ್ರೀನ್ ಉಂಡು ಮಾತ್ರ ಕಲ್ಲರ್ ಇದೆ ಗ್ರೀನ್ ತಡಪೆಗೆ ನೀರು ಪಾಡ್ಗನ ನುಂಬುವತಿ ತಡಪೆಗೆ ಪಾಡಿದ ಗೊತ್ತುಜ್ಜಿ ಎಲ್ಲ ಗೊತ್ತಿತ್ತಿನಾಕಲು ಪಲ್ಲೆ ಹಿಂಗೆ ಎಂಚ ಅಂದು ನಾನು ಇಂಚ ಮಲ್ತೊಂದಿಲ್ಲ ಹೆಂಗೆ ಗೊತ್ತುಜ್ಜಿ ಎಂಚ ಫಸ್ಟ್ ಟೈಮ್ ಮಲ್ತು ಪೊಕ್ಕಡೆ ಪರಾತ್ ನೂಲೆಡು ಇತ್ತುಂಡು ಡ್ಯಾಗ್ ದೀಪಿನಿ ಪೊರ್ಲು ಮಲ್ಪುಗ ಅಂತ ಅಮ್ಮಿ ಮಾತ್ರ ಪಚ್ಚ ಪಚ್ಚಂಡು ಒಂದು ಪೂರ ಕಟ್ಟಾತೀನಿ ಪೂರ ಎಮರ್ಜೆನ್ಸಿಗೆ ಬೋಡಾಪುನು ಮುಂಚಿ ನುಂಗಾಯರೆ ಸಂಬರ ನುಂಗಾಯರೆ ಅದೆಲ್ಲ ಎಮರ್ಜೆನ್ಸಿಗೆ ದಾಲ ನಮ್ಮ ದೊಂಬುಗೆ ಪಾಡ್ಯಾರೆ ಬೋಡಾಪುನು ಮುಂಚ ಮುಟ್ಟದು ದೀನ್ ದಂಡದು ತೋಲ ಪೂಜಿ ಇದಕ್ಕೆ ಮಸ್ತ್ ಜನಕ್ಕೆ ಇಷ್ಟ ಬಂದದೆ ಹೆಂಗೆ ಗೊತ್ತುಂಡು ಇತ್ತದ ಯೂತ್ ನಕ್ಲೆಗೊಂದು ಪೂರ ಇಷ್ಟ ಬಂದು ಕೈಟ ಅಂದು ದಾಲೆಜ್ಜಿಂದು ಭಾರಿ ಎಡ್ಡೆ ಗೊತ್ತುಂಡ ಏರ್ಲ ಮಲ್ಪೊಚ್ಚಿ ಅಂಬಿ ಮುಟ್ಟಿನ ಅಂದು ಅಂಬಿ ಮುಟ್ಟಾರೆಲ್ಲ ಒಂಜಿ ಪುಣ್ಯ ಬೋಡು ಗೊತ್ತುಂಡ ಎನ್ನ ಮದ್ಮೆದ ಪಾಪಾಗ ಈತೊಂಚೂರು ಅಂಬಿಗೆ ಅಂಕಲು ಇಡೀ ಊರು ತಿರ್ಗದ ಗೊತ್ತುಂಡೆ 20 ರೂಪಾಯಿ ಕೊಡ್ದು ಈತೊಂಚೂರು ಅಂಬಿ ಕನ್ನದ ಸತ್ಯನಾರಾಯಣ ಪೂಜೆ ಇದು ಒಡೆ ಎತ್ತುದುಂತುಲೆ ಪರಿಸ್ಥಿತಿ ನಮಕೊಂದು ಮೇಯ್ನ್ ಬೋಡೆ ಓ ಪೂಜೆಗಿಲ್ಲ ಅಂಬಿಜ್ಜಿದ ಪೂಜೆ ಸ್ಟಾರ್ಟ್ ಆಪುಜಿ ಅಂಬಿ ನೀರು ತಲ್ತದ್ದು ಪೂಜೆ ಸ್ಟಾರ್ಟ್ ಮಾಡ್ಕೊಂಡು ಓಲ್ಲ ಜಾಗ ಕ್ಲೀನ್ ಮಲ್ಪೋಡು ಇಜಿನ ದೇವರ ನೀರು ತಲ್ಪೋಡು ದಾಲ ದೇವರ ನೀರು ತಲುಪೇರೇನೆ ನಮ್ಮಿ ನೀರು ತಲ್ತದ್ದು ಸ್ಟಾರ್ಟ್ ಮಲ್ಪೇರು ಓಕೆ ಎತ್ತು ಶೋಕಾಂಡಿ ಭಾರಿ ಪೊರ್ಲ ಗಂಟು ಪೊರ್ಲ ಗಂಟು ಮದ್ಮಲ್ ಆಯ್ತಾ ಇಲ್ಲ ಕಾಂಡು ಪತಾಡುತ್ತೆ ಅಜ್ಜಿಲ ಕೈತು ಅಜ್ಜಿ ನೊಕ್ಕೆ ಅಜ್ಜಿ ಪುಂಡು ನೊಕ್ಕೆ ಅಂಚೆತ್ತು ಇತ್ತೆ ತುಲೆ ಏತು ಪೊರ್ಲಾಂಡು ಮದ್ಮಲೆ 15 ವರ್ಷದ ಮದ್ಮಲೆ ಪೊಣ್ಣು ಮಗಲ್ಲ ಇಲ್ಲ ಆಂಡು ನುಂಗುಂಡ ಭಾರಿ ಶೋಕಪ್ಪ ನಿಗಲೇ ಬೊಕ್ಕ ನುಂಗಿ ಬೊಕ್ಕ ತೋಚಿಪವೆ ಹೆಂಗಲ್ಲ ತಡಪೆದ ಪೊರ್ಲು ತುಳಿ ಇಗುಲು ಏತು ಶೋಕ ಆಯಲ್ಲ ಹೆಂಗಲ್ಲ ತಡಪೆ ಏತು ಶೋಕು ಗ್ರೀನ್ ಅದು ತುಳಿ ಇಂಕಲ್ನ ಪೂರ ಇಂಚಿನ ಇಲ್ಲಡು ಮರತ್ತ ವಸ್ತುದಲ್ಲ ಇತ್ತುಂಡ ಅಮ್ಮಿ ಮುಟ್ಟದು ತೊಂಬುರ್ದಿಲೆ ಗಟ್ಟಿ ಬರ್ಪುಂಡು ಗೊತ್ತುಂಡೆ ಏತು ವರ್ಷಲ ದಾಲ ಪೂಜಿ ದುಂಬುದ ಕಾಲನ ಪೂರ ಒಂದು ಟಿಪ್ಸ್ ಉಂಡು ದುಂಬುದ ಕಾಲನ ಓಲ್ಡ್ ಈಸ್ ಗೋಲ್ಡ್ ದಾದ ಅನ್ಪರ್ ಯಾಕೆ ಪಾಯಿಂಟ್ ಬರ್ತದ ಇಲ್ಲಿಗೆ ಪಾಯಿಂಟ್ ಬತ್ತಂಡ ಇಕ್ಲೆ ಬಾಲಿಗೆ ಬರ್ಪುಜಿ ಏತೊಂಜಿ ಪೊರ್ಲಾಂಡು ಇತ್ತ ಅಡಿಮೇಲ್ಗೆ ಪಾಡ್ಗ ಅಡಿಮೇಲ್ಗೆಲ್ಲ ಸೇಮ್ ಇಂಚೇನು ಮೆತ್ತಡು ದೇ ಒಂಚೂರು ನೀರು ಪತ್ತವೇನು ಬರ್ತೆ ಉಂತುಲೇ ಬರ್ತೆ
ಬರ್ಪೆ ಬರ್ಪೆ ಉಂತುಲೇ. ಎಂಕ್ ದ್ಯಾಗ್ ಖುಷಿ ಆಪಿ ನಿಂದು ನಿಕ್ಲೆ ಗೊಂಜಿ ಒಂದಾಪುಂಡ ಮೊಲ್ದದ ಪಿರ್ಕೀಸ್ಲ ಕಾಣ್ಪಲ್ಲ ಎಂಕ್ ಖುಷಿ ಆಯ್ನಿ ದೇವಲ್ನಿ ತಡ್ಪೆ ಬೊರ್ಲಂಡ ಐಕ್ ಬೊಕ್ಕದ ಹಾಲತ್ತು ತಡ್ಪೆ ಐಟೆಟ್ಟ ಹೊಟ್ಟೆಲ್ಲ ಅದಿತ್ತುಂಡು ತೆನೆಟ ಅಂಬಿ ಬುರ್ದಿನ ತೂದು ವಾ ಒಂಜಿ ಪರಿಮಳ ಅಂಬಿ ಪರಿಮಳ ಅಂಬಿ ಪರಿಮಳ ಬೈಯ ಪರಿಮಳ ಬೈ ಬೈತ್ತಲ ಅಂದುಲ ಪಜಿರು ಇಂದು ಬೈಲ್ಡಿತ್ತಿನ ಪೆತ್ತ ದಾಲ ಇಜ್ಜಿ ನೆಟ್ಟು ಬೊಚ್ಚಾಂದಿನ ಪುರ ಏರ್ಲ ಕಪ್ಪು ಎನ್ನೊಡ್ಚಿ ಬೈಲ್ದ ಪೆತ್ತದ ಗುಡ್ಡೆದ ಪೆತ್ತದತ್ತು ಗುಡ್ಡೆದ ಬೈಲು ಓಕೆ ತೊಂಜಿ ಪೊರ್ಲುದ ಗಂಟುದ ಪೊಣ್ಣಾಂಡು ಎನ್ನ ತಡ್ಪೆ ವಾ ಪೊರ್ಲುದ ಗಂಟಾಂಡು ಎನ್ನ ತಡ್ಪೆ ಮದ್ದುಮಲ್ ಐತಾತಲು ವಾ ಮದ್ದುಮಲ್ ಐತಾತಲು ತೆಲಿ ಬಚ್ಚಾವೆ ನೇ ತೆಲ್ಪಡೆ ತೆಲ್ತು ಬಲಿಪಡೆ ಈ ಓಲು ಬುಲಿಪುವ ನನ್ನ ತಿತ್ತು ಬುರುಚು ಎನ್ನ ಮಂಡೆಗು ಬಲಿಪಡ ಇಡವರ ಬಲ್ಪಡ ಪೊಟ್ಟು ಪದ್ಯ ವಾ ಪೊರ್ಲಾಂಡಿ ತಡ್ಪೆ ನೀ ತಡ್ಪೆದ ಲಾಗವೆ ಬಾರಿ ಪೊರ್ಲುದೊಂಜಿ ತಡ್ಪೆದ ಲಾಗ್ ಏತು ಶೋಕಾಂಡು ಈಗ ನಿಲ್ಲಡು ಪರಾತ ಮಿನಿ ಮರತವರ ವಸ್ತುಂಡೆ ಮರತ ವಸ್ತುವನ್ನ ಇಂಚೆನೆ ತಡುಪೆ ಸೂಪು ಬೊಕ್ಕ ಇಂಜಿನ ಪೂರ ಇತ್ತುಂಡ ಟೆನ್ಷನೇ ಉಡುಪೊಚ್ಚಿ ಇಂಚ ಅಂಬಿ ಕಣ್ಲೆ ಎಡ್ಡೆ ಅಂಬಿ ದೆತ್ತುದು ಇಂಚ ಪತ್ತಾಲೆ ದೊಂಬುಡ್ದಿಲೆ ನುಂಗಿ ಬೊಕ್ಕ ತುಲೆ ವಾಪೊರ್ಲು ಇಂದು ನ್ಯಾಚುರಲ್ ಆರ್ಗ್ಯಾನಿಕ್ ದಾಲ ಸೈಡ್ ಎಫೆಕ್ಟ್ ಇಜ್ಜಿ ನೆಟ್ಟು ದಾಲ ಉಂದಾಪುಜಿ ಅತ್ತದೆ ಬಿಲ್ಲಿ ಒಪ್ಪೆ ಬಿಲ್ಲಿಗೆ ಜೋಕುಲು ನನ್ನೆ ಮಂಡೆ ಹೆಚ್ಚಾಯಿ ಜೋಕುಲೆ ಓಕೆ ಶೋಕಂಡು ವಾ ದುಣ್ಣಾಯೇ ತಡ್ಪೆ ನೀವು 1 ಕಿಲೋ ಪತ್ತಾಯನ ತಡ್ಪೆಗೆ ಒಂಜಿ ಈತು ಅಂಬಿ ಕಣ್ಣದೆ ಪೂರ ಪತ್ತ ಹುಡಿ ಅಂಚಿ ತಡ್ಪೇಡು 1 ಕಿಲೋ ಉಂಡು ಅಂಬಿ ಓಕೆ ಬಾರಿ ಶೋಕಂಡಿಗೆ ನಮ್ಮ ತುಳುನಾಡುದ ಒಂಜಿ ಸೊತ್ತು ತಡುಪೆ ತುಳುನಾಡ ತಡುಪೆ ಬಲೆ ಪೋಯಿ ದೊಂಬುಡ್ದೀಕ ನಿಕುಲ್ಲ ಬಲೆ ಎನ್ನೊಟ್ಟುಗು ಸಾಕಾರ ಮಲ್ಪುಲೆ ನಮ್ಮ ತುಳುನಾಡುದ ಒಂಜಿ ಓಹೋ ಕಂಬಲಿ ಬಿರಿಯೇ ದೊಂಬು ಕಾಯರಜ್ಜಿ ಬರ್ಸಬಹುದು ಸುರುವಾಂಡು ಕಂಬಲಿ ಪುರಿ ಓಕೆ ರೆಡಿ ಆಂಡು ನನ್ನ ದೊಂಬುಡು ದೀದು ನಿಗಲೇ ತೋಚಿಪೋವೆ ಒಕ್ಕ ಒಂದು ಪಕ್ಕ ನುಂಗುಂಡು ದಾಲಜ್ಜಿ ಅಂಚಿಂಚಿ ತೂನಾ ನುಂಗುದಾಂಡು ಜಟ್ಪಟ್ ನುಂಗುಂಡು ಓಕೆ ದೊಂಬುಡು ದೀಕ ಎತ್ತ ಒಂಜಿ ಮಲ್ಲ ಹೊಟ್ಟೆತ್ತುಂಡು ಮತ್ತೆ ನಡೆಗೆ ಮುಗಿಪುಗ ಮತ್ತು ನಿಗಿಪುಗ ಓಕೆ ರೆಡಿ ತಡುಪೆ ಓಕೆ ದೊಂಬುಡು ದೀಪೆ ಪರ್ಮಲ ಬರ್ಪುಂಡವೆ ಅಂಬಿ ಓಕೆ ದೊಂಬುಡು ದಿಕ್ಕ ಪೊಯ್
ತೋಜಿನ ಇದ್ದೇನೆ ಗಿಳಿಗೆ ತೋಜಿಜ ತೋಜಿಂತೆ ಓಕೆ ഞാൻ മാടെടുത്തിപ്പേ മൂല് ദിണ്ട ആപ്പുജി വേറെ മൂല് പക്ക നുങ്കന്നു മാടെടു ദിണ്ട ഡബക്ക ദീത് കൊടുക്ക യെസ് മാടെടു ദീയേ ನುಂಗಿ ಬಕ್ಕ ತೂಕ ಗ್ರೀನ್ ಉಂಡಿತ್ತ ಕಲ್ಲರ್ ಗ್ರೀನ್ ಗ್ರೀನ್ ತಡಪೆ ತುಲೆ ಏತು ಶೋಕು ನುಂಗುದುಂದು ತುಲೆ ಭಾರಿ ಶೋಕು ನುಂಗುದುಂಡು